ಹಾಯ್ ಹಲೋ ಮಾತ್ರೆಗಳ ನಮಸ್ಕಾರ ಮಲ್ಪನ ಯಾನ ಅಶ್ವಿನ್ ಬಿರುವ ಜಾರ್ಕಳ ಮುಂಡ್ಲಿ ಲಾಸ್ಟ್ ದ ವಿಡಿಯೋ ನಮ್ಮ ಶೇಡಿಂಗ್ ಬುಕ್ ಸ್ಕೆಚಿಂಗ್ ದ ಬಗ್ಗೆ ಬೇಸಿಕ್ ದಾದ ಕಲ್ಪೊಲಿ ಪಂಡದು ಯಾನಿಕ್ಲೆ ಪಂಡದಿತ್ತೆ ಇನ್ನಿತ ವಿಡಿಯೋ ನಮ್ಮ ಲೈಟಿಂಗ್ ಡೈರೆಕ್ಷನ್ ಬಗ್ಗೆ ಶೇಡಿಂಗ್ ಬೋರ್ಡ್ ಮೈನ್ ಇಂಪಾರ್ಟೆಂಟ್ ಪಾರ್ಟ್ ಲೈಟಿಂಗ್ ಡೈರೆಕ್ಷನ್ ಎಂಚ ಅಬ್ಸರ್ವ್ ಮಲ್ಪೊಲಿ ಕೈ ಥ್ರೂ ಎಂಚ ಶೇಡ್ ಮಲ್ಪೊಲಿ ಪಂಡದು ಯಾನಿಕ್ಲೆಗೆ ಈ ವಿಡಿಯೋ ಪಂಡದು ಕೊರ್ಪೆ ಇನ್ನಿತ ಪಾರ್ಟ್ ನಮ್ಮನ ಪೆನ್ಸಿಲ್ ಬೊಕ್ಕ ಕೆಲವು ಮೆಟೀರಿಯಲ್ ನಮ್ಮ ಅಪ್ಗ್ರೇಡ್ ಮಲ್ಪುಂಡು ಪಂಡ ನಮಕ್ ಡ್ರಾಯಿಂಗ್ ನಮ್ಮ ಏತ್ ಕಲ್ತೊಂದು ಪೋಯನ ಅಂಚೆನೆ ನಮ್ಮನ ಯೂಸ್ ಮಲ್ಪನ ಮೆಟೀರಿಯಲ್ ಅಪ್ಗ್ರೇಡ್ ಮಲ್ತುಂಡ ನಮ್ಮನ ಡ್ರಾಯಿಂಗ್ ಎಡ್ಡ ಬರ್ಪುಂಡು ಸ್ಮೂತ್ ಆದ್ ಬರ್ಪುಂಡು ನಿತ್ತ ಕ್ಲಾಸ್ ನಮ್ಮ ಓ ಮತ್ತ ಮೆಟೀರಿಯಲ್ ನಮ್ಮ ಯೂಸ್ ಮಲ್ಪ ಪಂಡತ ನಿಕ್ಲೆಗೆ ತೋಜಪ್ಪ ಇನಿ ನಮ್ಮ ಅಪ್ಸರದಾಗಲ್ಲ ಪೆನ್ಸಿಲ್ ನಮ್ಮ ಯೂಸ್ ಮಾಡ್ತಾನಲ್ಲ ಅಪ್ಸರ ನಿಕ್ಲೆಗ್ ಒಂಜಿ ಬಾಕ್ಸ್ ಕೆಲವು ಪೆನ್ಸಿಲ್ ತಿಕ್ಕೊಂಡು ಒಂಜಿ ಎರಡ್ ಪೆನ್ಸಿಲ್ ತಿಕ್ಕು 8HB 2B 4B 6B 8B 12B 10B ಪೂರ ಇಪ್ಪುಂಡು ಕಡಿಮೆ ಅಮೌಂಟ್ ಎಡ್ಡ ಪೆನ್ಸಿಲ್ ನಿಕ್ಲೆಗ್ ಪರ್ಚೇಸ್ ಮಾಡ್ಕೊಳ್ಳಿ ನಮ್ಮನ ಲೋಕಲ್ ಅಂಗಡಿ ಇಡ್ಲ ತಿಕ್ಕೊಂಡು ಕಾರ್ಲದಾಗ್ಲಾಂಡ ಸ್ಟೂಡೆಂಟ್ ಕಾರ್ನರ್ ತಿಕ್ಕೊಂಡು ಫುಲ್ ಸೆಟ್ ನಿಕ್ಲೆಗ್ ಡ್ರಾಯಿಂಗ್ ಬೋರ್ಡ್ ಆಯ್ನ ಪೂರ ಮೆಟೀರಿಯಲ್ ಸ್ಟೂಡೆಂಟ್ ಕಾರ್ನರ್ ತಿಕ್ಕೊಂಡು ಮೇನ್ ಆದ ಬೋರ್ಡ್ ಇಪ್ಪು ಪೆನ್ಸಿಲ್ ಬ್ಲೆಂಡ್ ಮಲ್ಪಾರ ಇಂಚಿನ ಪೂರ ಬ್ರಷ್ ಅಲ್ಲಿ ಬರ್ಪ ಅಂಡ ನಮ್ಮ ಕೊಂಜೋ ಪೂರ ಮೇಕಪ್ ಯೂಸ್ ಮಾಡ್ಪ ಬ್ರಷ್ ಪೂರ ಒಂದು ನಿಕ್ಲೆಗ್ ಒಂಜಿ 30 ರೂಪಾಯಿ 50 ರೂಪಾಯಿ ತಿಕ್ಕೊಂಡು ನೀನು ಬೈ ಮಲ್ಪಲ್ಲಿ ಬೊಕ್ಕ ಮೆಕ್ಯಾನಿಕಲ್ ಇರೇಸರ್ ಅಂದ ಕಂಡ ನೆಕ್ ಯಾನಿಗೆ ತಂದು ನೆಕ್ 300 ರೂಪಾಯಿ ಉಂಟು ಅಮೆಝಾನ್ ಅಡಿ ತಿಕ್ಕೊಂಡು ಇದನ್ನ ಫ್ಲಿಪ್ಕಾರ್ಟ್ ಎಲ್ಲ ತಿಕ್ಕೊಂಡು ಸ್ಟಾರ್ಟಿಂಗ್ ಒಂದು ಬೋರ್ಡ್ ಒಂದು ಇಜ್ಜಿ ಲೋಕಲ್ ಅಂಗಡಿ ಒಂದೆಲ್ಲ ತಿಕ್ಕೊಂಡು 50 ರೂಪಾಯಿ 30 ರೂಪಾಯಿಗೆ ನಾನು ತಿಕ್ಕೊಂಡು ಬುಕ್ ಹೌಸ್ ಪೂರ ತಿಕ್ಕೊಂಡು ಸ್ಟೂಡೆಂಟ್ ಕಾರ್ನರ್ ಉಂಡು ಕಾರ್ಲಾಡ್ ಈಗ ನಾವು ಬುಕ್ ಅಂಗಡಿ ಪೂರ ಪರ್ಚೇಸ್ ಮಾಡ್ತಾರೆ ಅಲ್ಪ ಪೂರ ತಿಕ್ಕೊಂಡು ಡ್ರಾಯಿಂಗ್ ಐಟಮ್ಸ್ ಒಂದು ಅಂಜಿ ಬೋರ್ಡ್ ಒಂದು ಪೇಪರ್ ಸ್ಟಾಂಪ್ ಮಾಡೋದು ಒಂದು ನಿಕ್ಲೆಗ್ ಹೈಲೈಟ್ಸ್ ಪೂರ ಬ್ಲೆಂಡ್ ಮಲ್ಪಾರ ಶೇಡ್ ಮಲ್ಪಾರ ಪೂರ ಯೂಸ್ ಆಗುಂಟು ಅಂದೆಲ್ಲ 50 ರೂಪಾಯಿ ನನ್ನ ಸಮಥಿಂಗ್ ಆತಿ ಪೋಡು ಒಂದು ಮೈನ್ ಬೋರ್ಡ್ ಒಂದು ಮೋನೋ ಝೀರೋ ಎರೇಸರ್ ಪಕ್ಕ ಮೇಕಪ್ ಬ್ರಷ್ ಒಂದು ಮೂಜಿ ಮೆಟೀರಿಯಲ್ ನಿಕ್ಲೆಗ್ ಮೈನ್ ಡ್ರಾಯಿಂಗ್ ನೆಕ್ಸ್ಟ್ ನಿಕ್ಲೆಗ್ ಅಪ್ಗ್ರೇಡ್ ಆವಾರ ಮೈನ್ ಮೆಟೀರಿಯಲ್ ಈ ಐಟಮ್ ದ ಬಗ್ಗೆ ಬೋರ್ಡ್ ನಿಕ್ಲೆಗ್ ನಾನೊಂಜಿ ವಿಡಿಯೋ ಫುಲ್ ಕ್ಲಿಯರ್ ಆದ ನಿಕ್ಲೆ ಪನ್ಪೆ ಪಂಡ ನಿಕ್ಲೆಗ್ ಅಮೆಝಾನ್ ಇಜಿನ ಫ್ಲಿಪ್ಕಾರ್ಟ್ ನಾಡ್ದು ಆಯ್ತ ಲಿಂಕ್ ಪೂರ ಪಾಡು ಐಕಂದು ಒಂಜಿ ವಿಡಿಯೋ ಮಲ್ಪೆ ಬಟ್ ಒಂದು ಇನ್ನಿತ ಒಂಜಿ ಬೇಸಿಕ್ ವಿಡಿಯೋ ಮಲ್ತದು ನೆಕ್ಸ್ಟ್ ದಾದ ಮೆಟೀರಿಯಲ್ ಪೂರ ವೈಟ್ ಪರ್ಚೇಸ್ ಮಲ್ಪಲಿ ನಿಕ್ಲೆಗ್ ರಪ್ಪ ತಿಕ್ಕುಲಕ ನೆಕ್ಸ್ಟ್ ವಿಡಿಯೋ ಪನ್ಪೆ ಲೆಟ್ಸ್ ಇನ್ನಿತ ಡ್ರಾಯಿಂಗ್ ನಮ್ಮ ಸ್ಟಾರ್ಟ್ ಮಾಡ್ತಾ ಫಸ್ಟ್ HB ಪೆನ್ಸಿಲ್ ಯೂಸ್ ಮಾಡ್ತದ್ದು ನಿಕ್ಲೊಂಜಿ ರೌಂಡ್ ಐಟಮ್ ದಾದ ಗಮ್ ಟೇಪ್ ಲವ್ ಇಜಿಂದ ನಿಕ್ಲು ಸ್ಕೈ ವಾರ್ ಇಡ್ಲ ಬಿಡ್ಪಲ್ಲಿ ಒಂಜಿ ರೌಂಡ್ ಒಂದು ಬಿಡ್ಪಲ್ಲಿ ಈ ಸರ್ಕಲ್ ಇತ್ತೆ ನಮಕ್ ಲೈಟ್ ಡೈರೆಕ್ಷನ್ ಇಂಚ್ ಹಿಡಿದು ಬರೋದು ನಮ್ಮನ ಲೈಟಿಂಗ್ ದ ಡೈರೆಕ್ಷನ್ ಇಂದಿತ್ತ ಲೈಟ್ ದ ಹಾಟ್ಸ್ಪಾಟ್ ಈ ಲೈಟ್ ನಿಗ್ಲೆ ರೌಂಡ್ ಒಂದು ಬಿಡ್ಪಲ್ಲಿ ಲೈಟ್ ಇತ್ತು ನಮ್ಮನ ಈ ಪಾರ್ಟ್ ಬರೋದು ಇಂದಿತ್ತ ನಮ್ಮ ಲೈಟ್ ಶೇಡ್ ಮಾಡ್ತಾನೆ ವರ್ಕ್ ಪೆನ್ಸಿಲ್ ದೂರ ಬರ್ತಲೆ ಶೇಡ್ ಮಾಡ್ತಾನೆ ಒಲೆ ಒಂದು ನಮ್ಮ ಐತೆ HB ಪೆನ್ಸಿಲ್ ಹಿಡ್ಕೊಂತಾನಲ್ಲ ಪೆನ್ಸಿಲ್ಗೆ ಜಾಸ್ತಿ ಪ್ರೆಷರ್ ಬರೋಡುಚ್ಚಿ ಶೇಡ್ ಮಲ್ಪನಾಗ ಲೈನದ ಇದೇ ಪೂರ ಬಲ್ಲಿ ನೆಕ್ಸ್ಟ್ ನಮ್ಮ ಮೇಕಪ್ ಬ್ರಷ್ ಏನು ಬ್ಲೆಂಡ್ ಮಾಡ್ತಂದ್ಬಿಟ್ಟು ಪೆನ್ಸಿಲ್ ಶೇಡ್ ಮಲ್ಪತ ಅಪ್ಪ ನಿಕ್ಲೆಗ್ ಲೈನ್ಸ್ ಪೂರ ಬರ್ಪು ಒಂದು ಬ್ರಷ್ ಇದ್ದ ಯೂಸ್ ಆಗ ಮಂಡ ಅವು ನಮಕ್ ಕ್ಲೀನ್ ಒಂಜಿ ಲೇಯರ್ಡ್ ತೋಜ ಶೇಡಿಂಗ್ ಮಲ್ಪನಾಗ ನಮ್ಮ ಲೇಯರ್ ವೈಸ್ ಪೋಡು ಅಂಡ ಫಸ್ಟ್ ಲೈಟ್ ಪೆನ್ಸಿಲ್ ಕಂಡ HB ಲೈಟ್ ಇಡ್ಬೋದು ನೆಕ್ಸ್ಟ್ 2B ಪೆನ್ಸಿಲ್ ಪಕ್ಕ ನಮಕ್ ಮಸ್ತ್ ಹಿಡ್ದೆಲ್ಲ ಡಾರ್ಕ್ ಬೋರ್ಡ್ ಅಂಡ 4B ಹಿಡ್ದೆಲ್ಲ ಡಾರ್ಕ್ ಬೋರ್ಡ್ ಅಂಡ 6B ಇಂಚ ಪೂರ ಬರ್ಪು ಪೆನ್ಸಿಲ್ ಗ್ರೇಡ್ ಅಪ್ಸರದ ಫುಲ್ ಪೆನ್ಸಿಲ್ ಸೆಟ್ ಒಂಜಿ 150 ರೂಪಾಯಿ ತನ್ನ ತಿಕ್ಕೊಂಡು ಸ್ಟಾರ್ಟಿಂಗ್ ಬ್ಲೆಂಡಿಂಗ್ ಸ್ಟೆಂಪ್ ಬದಲು ನಮ್ಮ ಕೈಯೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ಕೈಟೆಲ್ಲ ಆಗುಂಡು ಕೈಟೆಲ್ಲ ನಮಕ್ ಮಲ್ಪಲಿ ಪಂಡ ನಿಗ್ಲೆಗ್ ಅವು ಪೂರ ಮೆಟೀರಿಯಲ್ ಇತ್ತಂಡ
ನೆಕ್ಸ್ಟ್ ನಿಗ್ಲಿಗೆ ಡ್ರಾಯಿಂಗ್ ಅಪ್ಗ್ರೇಡ್ ಮಲ್ಪರ ಈಸಿ ಆಗ್ಬಿಡೊಂದಾತಿ ಚಿನ್ನ ನಿಗ್ಲೆ ಕೈಟಲೆ ಹಿಂಚ ಕಪ್ಪು ಪೂರ ಪತ್ತು. ನೆಕ್ಸ್ಟ್ 2B ಪೆನ್ಸಿಲ್ ಒಂದು ಒಂಚೂರು ಡಾರ್ಕ್ ಶೇಡ್ ಯೂಸ್ ಆಗ್ನು. ಈ ಪ್ಲೇಸನ್ನು ಬಿಡ್ದು ಈ ಲೈನ್ ನಡು ನಮ್ಮ ನೀನು ಯೂಸ್ ಮಾಡ್ಬೋದು. ಒಂದು ಲಂಚನೆ ಪೆನ್ಸಿಲನ್ನು ಲೈಟ್ ಆದ ಬತ್ತುಡು ಜಾಸ್ತಿ ಪ್ರೆಷರ್ ಬಾಟ್ರಿ B ಪೆನ್ಸಿಲ್ಗಳ 2B ಪೆನ್ಸಿಲ್ಗಳ ಡಿಫ್ರೆನ್ಸ್ ಅದಲ್ಲ ಒಂದು ಚೂರು ಡಾರ್ಕ್ ಉಂಟು. ಮೇಕಪ್ ಬ್ರಷ್ ಇಡು ಅದನ್ನು ಬ್ಲೆಂಡ್ ಮಾಡ್ರೆ ಒಂದು ನಮ್ಮನ 4B ಪೆನ್ಸಿಲ್. ಮುಂಚೆನೆ ಮೇಕಪ್ ಬ್ರಷ್ ಇಡು ಬ್ಲೆಂಡ್ ಮಾಡ್ಕೊಡು. ಮತ್ತೆ ನಮ್ಮ 8B ಪೆನ್ಸಿಲನ್ನು ಯೂಸ್ ಮಾಡ್ಬೇಕು ನಲ್ಲ ಡಾರ್ಕ್. ಒಂದು ತಲೆತೆ ಒಂದು ಲೈಟ್ ಅದ ಡೈರೆಕ್ಷನ್, ಒಂದು ಲೈಟ್ ಅದ ಸ್ಪಾಟ್, ಒಂದು ಲೈಟ್ ಆದ, ಒಂದು ಮೀಡಿಯಮ್ ಆದ, ಒಂದು ಡಾರ್ಕ್. ನೆಕ್ಕಿತ್ತೆ ಶ್ಯಾಡೋ ಮಲ್ಪುಗ ಶ್ಯಾಡೋ ಈ ಮುಲ್ತುಡ್ದು ಲೈನ್ ತನ್ನ ಡೈರೆಕ್ಷನ್ಗೆ ನೆಕ್ಕಿತ್ತೆ ಶ್ಯಾಡೋದ ಎಂಚ ಬರಮ್ ನಾವು. ಸ್ಟಾರ್ಟಿಂಗ್ ನಾವು ಲೈಟ್ ಇಡು ಡ್ರಾ ಮಲ್ಪುಡು. ಇನ್ನಿತ ವಿಡಿಯೋಡು ಕಲ್ತ ನಾನು ನೆಕ್ಸ್ಟ್ ವಿಡಿಯೋಡು ನಾನು ಶೇಡಿಂಗ್ ಬೇಸಿಕ್ ಬಗ್ಗೆ ನಿಮಗೆ ಅನ್ಪಣದು ಬರ್ಪೆ. ಥ್ಯಾಂಕ್ ಯು.